ತೂವರನೆ ಬುಡ್ಜಲೆ ಬಲೆ ತೂವರನೇ ಬುಡ್ಜಲೆ. ಪೋಯಿ ಆಂಟಿ, ನಿದ್ರೆ ಬರ್ಪುಂಡು. ಪೋಯಿ ಆಂಟಿ, ನಿದ್ರೆ ನಿದ್ರೆ ಕಣ್ಣಿಡು ತೂವಂದು ಲೆಕ್ಕ ಮಲ್ತೊಂದಿತ್ತೆ. ಅದು ಸೀದಾ ಬರ್ತೀನಿ. ಇಷ್ಟ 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 ಇಜ್ಜಿಂದಲ್ಲ ಬರ್ತೀನಿ, ಗೊತ್ತುಂಡೆ. ಅಗೇನು ಪೂರ ಇಂಟ್ರೆಸ್ಟ್. ನಿದ್ರೆ ಬರ್ಪುನಗ್ಲೆಲ್ಲ ತೊಂದರೆ ಅಲ್ಲಿ ಆತ ಉಡುಪ ಪೊಕ್ಕಡೆ ಹನಿ ಎಲ್ಲ ಸ್ಕೂಲ್ ಅಜ್ಜ. ಬೇಗ ಬರ್ತೀನಿ, ಬೇಗ ಪಣ ಪತ್ತಾರ ಉಂಡು ಕೃಷ್ಣ. ಅತ್ತಿ ನಮ್ಮ ಇತ್ತೆ ಬಂದಂಗ ಒಂದು ತಿಂದ ಜೋಳ ತಿಂಡ. ಜೋಳ ತಿಂದಿದ್ದು ಹೊರ್ತಿಗೆ ಬಂಜಿ ನನಗೆ. ಐಕೆ ಅದು ಸ್ವೀಟ್ ಜೋಳ ಮಾತ್ರ ತಿಂದಿ. ಐಕೆ ದಾಲ ಮಿಕ್ಸ್ ಮಾಡಿ ಬಲು ನಾವು ಮ್ಯಾಗಿ ಮಸಾಲೆ ಮಾಡಿದಿನ ಜೋಳ ತಿನ್ನಿ. ಐಕೆ ಅವು ಬಂಜಿ ಬೇನೆ ಸುರೈನ್ ಅದೇ ಬುಲ್ತೊಂದುಲ್ಲಲ್ಲ ಇಂಚಿನ ಪಿಂಕಿ ಏ ಅನಿ ನದಿ ಪೇರು ಪರ್ಲೇದಿ ಪೇರು. ಒಂದು ಹೊಸ ಡ್ರೆಸ್ ಮುರಾಣಿ ವಾಷಿಂಗ್ ಮಿಷಿನ್ಗೆ ಅರ್ಧರ ಅರ್ಧನ ಅರ್ಜೆಂಟ್. ಅವು ಪೈಂಟ್ ಪೂರ ಪೋಂಡು. ನಾನು ಇಲ್ಲಲೇ ಪಾಡೋಡತ್ತೆ ನನ್ನ ಫೇವರೇಟ್. ಪಾಡು ಪಿಂಕಿನ ಒಬ್ಬೆ 10 ವರ್ಷ ಡಿಸ್ಕೋ ಡ್ಯಾನ್ಸ್. ದೊಡ್ಡ ನಾನು ಫ್ರಿಜ್ ಹಿಡ್ದಿಲ್ಲ ನೀ. ಅಯ್ಯೋ, ಪಾಡ್ವೆ ಪರಯ್ಯೋ ಇಂತು. ಅಂಕ್ಲಲ್ಲ ರಾತ್ರಿ ಎಲ್ಲ ಒಂಜ ಪಗೆಲ್ಲ ಒಂಜಿ ಕೃಷ್ಣನ ಬುಲಿಪಟ್ಟಿಗೆ. ಎಲ್ಲಪ್ಪ ಮಧ್ಯಾಹ್ನ ಅರ್ಜುನ ಬೈ ಬಂದುಜ ಕಟ್ಟ ಬಾತ ಮುಗಿಯಾಡು. ಕಟ್ಟೆ ಇನ್ನಿಲ್ಲ ಎಲ್ಲನ. ನಿಕ್ಕು ಬರ್ಪುನೇಪ ಅತ್ತೆ ಏಪ ಬರ್ಪುನೇಪ ಆಗ್ಲು. ಹ್ಮ್. ಪಪ್ಪಜ್ಜಾಗ. ಅಮ್ಮ ಕಟ್ಟದ ಕೋರಿ ಕಜಿ ಪತ್ತದಿಲ್ಲ ಇರುತ್ತೆ. ಕಟ್ಟದ ಕೋರಿಗೆ ಏಪಲ ನೆಯ್ಯಿ ಪಾಡೋಡು, ಟೇಸ್ಟ್ ಆಪುಂಡು. ಅವಲ ಇಲ್ಲ ಮಲ್ತನ. ಸೂಪರ್ ಸೂಪರ್ ಇಲ್ಲಮ್ಮ ಅಂದು. ಎನ್ನ ಅಕ್ಕ ಮಾತ್ರ ಬಾಲ್ ಬುಲ್ತೋಂದಿಲ್ಲೇರು, ಪಾಪ ಬುಲ್ತೋದಿಲ್ಲೇರು. ಅಮ್ಮ ಕಮೆಂಟ್ ಬೈದು ನೀರು ವಾಪಸ್ ಸಿಕ್ಕದ ಕಟ್ಟದ ಕೋರಿ ಸೋಫಾ ಅವರಿಗೆ ವಿಡಿಯೋ. ಕಟ್ಟದ ಕೋರಿ ಅದೇ ಕತ್ತಲ ಅಂಡ ಈರುಳ್ಳಿ ಬರ್ತದಲ್ಲ ರಪ್ಪ ಪಪ್ಪು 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 ಆಯ್ನದು ಬರ್ತದಲ್ಲ. ಕಟ್ಟದ ಕೋರಿ ಸಾರು ಮಲ್ತೊಂದುಲ್ಲ ನೇಮ ಅಂಡತೆ ಅಂಚ ಕ ಸಾರಿ ನೇಮ ಬೊಕ್ ನೇಮ ಅಂಡತೆ ಅಂಚ ಕೋರಿ ಕಟ್ಟದ ಬೇಗದೆ ಪಡ್ ಪಡ್ ಐರನ್ ಬರ್ತದಲ್ಲ ಎಲ್ಲ ಹೌದಾದ ಅಂಚ ನೇಮ ಬೊಕ್ಕ ಆಲ್ಮೋಸ್ಟ್ ಇಪ್ಪುಂಡತ ಕಟ್ಟ ಅಂತ ನಮ್ಮ ಕೋರಿ ಕಟ್ಟದಿತ್ತೇರು. ಆ ಪ್ಲೇಟ್ ಬತ್ತೊಂದಲ್ಲ ಇಂಚ ಕೋರಿ ಕಾದುಂಡು ಒಂಜಿ ಕೋರಿ ಅಂಡ ಉಳ್ಳೇರು ಎಣ್ಮ ಜನ ಉಳ್ಳೇರು ಒನಸ್ತು ಜವನೇರು ಪೂರ ಒನಸ್ತು ಉಳ್ಳೇರು. ಅಂಚ ನಮ್ಮ ಪಿಂಕಿ ಪುನಗ ಡೈಲಿ ತಿಕ್ಕೊಂಡ ಅದೇ ಕಟ್ಟದ ಕೋರಿ. ಆನ ಲಕ್ಕಿ ಆಲೆಗ್ ಮಸ್ತ್ ಇಷ್ಟ ಕಟ್ಟದ ಕೋರಿ ಪಂಡ. ಅಂಚ ಆಲಿಪ್ಪುನಗ ಪ್ರತಿ ಸಲ ತಿಕ್ಕೊಂಡು ಒಂದೊಂದು ಕಟ್ಟದ ಕೋರಿದ ಅದೃಷ್ಟ ಜಾಸ್ತಿ ಆಲೆಗೆ. ಏಪಲ್ಲ ಕಟ್ಟದ ಕೋರಿ ಕಲ್ಸ್ಬೇಕು, ನೆಯ್ಯಿ ಪಾಡುಡು ಬೊಲ್ಡೆ ಅಂಡ ನನ್ಲ ಎಡ್ಡೆ ಇದನ್ನ ತುಪ್ಪ ಪಾಡುಡು ಟೇಸ್ಟ್ ಜಾಸ್ತಿ ಕಟ್ಟದ ಕೋರಿಗೆ. ಹಾ ಪಾಡೆ ಓ ಬಲೊಂಜಿ ಈಗ ಅರ್ಧ ನೀರುಳ್ಳಿ ತಿರ್ತು ನೀನ ಪಾಡ್ ಪಟ್ಟಿಗೆ. ಕಾಪುಡಿ ಸಂಜೆ. ಒಂಜಿ ಕೋರಿ ಕಟ್ಟೆ ತಿಕ್ಕೊಂಡು ಒಂಜಿ ಕೋರಿ. ಪವೀಂದ್ರಣ್ಣನ ಎಲ್ಲ ತಿಕ್ಕೊಂಡಿಗೆ ಅವಳು ಮಾತ್ರ ವನ ಚಕ್ಕಿದ್ದೀರಿ. ಪವೀಂದ್ರಣ್ಣ ಕಜಿಪ್ ಮನ್ಪೇರ ಫ್ರಿಜ್ ದೀಪೇರ ಕೊತ್ತಿದ್ವಿ. ನನ್ನೆಲ್ಲ ಉಂಡದೆ. ಹಾ ಬೇಗ ಕೊರು ಕರೆನ್ಸಿಂದು ಅಂಚ ನಾನು ಎಲ್ಲ ಕೂಡ ಕಟ್ಟುವೇರ ದಾದನ್ನು ಗೊತ್ತಿದೆ. ಎಲ್ಲ ಕಟ್ಟಿನ ಪಿಂಕಿ ಗೊತ್ತಿಗೆ ನಿಮ್ಮ ಹತ್ರ ಜನ ಉಂಡು ನಿಕ್ಕು. ಹಾ ಹಾ ಅಕ್ಲೆ ರಡ್ಡು ತಿಕ್ಕುದುಂಡು. ಆಯ್ತು ಒಂಜಿ ಜೀತು ಅಣ್ಣನಕ್ಲೆ ಕೊರ್ಪೆರ್ ಪ್ರಿಯಕ್ಕನಕ್ಲೆ ಪೂರ ಪಾಲು. ಅಂಚ ಕರೆಂಟ್ ಬಿದ್ದಿಲ್ಲ ಈರುಳ್ಳಿ. ನಾನು ಮಸ್ತ್ ಸಲ ಕಟ್ಟದ ಕೋರಿ ಕಜ್ಪು ಶೇರ್ ಮಲ್ದೆ ನಿಕ್ಲೆಡ. ನಾನು ಅವರ ಮಂತ್ ಮಾಡಿ ನಾನು ಅವರ ನೆಕ್ಸ್ಟ್ ಮಿನಿ ಮನ್ಪೆ ನಾನು ಮಲ್ತಿಜ್ಜಿ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕೊರಿಗೆ ಇದೆ ಮಿಕ್ಸಿ ಜಾರಡು. ಎನ್ನ ಇಲ್ಲ ನಾವು ಓದುದು ಆತಂದ ಆತು ಜನ. ಪತ್ತೇನಾ? ಹಾ ಮೂಲೆ ಉಂಟು. ಹಾ ಅನಿಗೆ ರಡ್ಡು ಗಟ್ಟಿ ನೋಡಿ ಅನಿಗೆ. ಆ ಪಿಕ್ಕಿ ಅಕ್ಕ ರಡ್ಡು ಕಾರ್ ಉಂಟದೆ ಕೊಜ್ಜಿ ಪಿಕ್ಕೆ ಕೊಜ್ಜಿ ಖಾರ ಪಿಕ್ಕಿ ಅಕ್ಕ ಕೊಜ್ಜಿ ಖಾರ. ಉಂಡತ ಕಾರು? ಈರಡಲ್ಲ ಉಂಟು. ಇದು ಬರ್ಪುನಡೆ ಐಕಾತ ಪೋಂಚಿ. ಮೋಕೆದ ಮೆಗ್ದಿ. ಅಂದಪ್ಪ ಎಕಡೆ ಎಕಡೆ ಎಕಡೆ. ಎಕಡೆ ದಾದ ಎಕಡೆ ದಾದ. ಕಟ್ಟದ ಕೋರಿ ಸಾರು ರೆಡಿ ಆಂಡು ತುಲಿ. ಇದು ರಡ್ಡು ಕೆಜಿ ಅತ್ತ. ಜನ ಇನ್ನು ಮಸ್ತ್ ಉಳ್ಳೇರು, ಎಣ್ಮ ಜನ ಉಳ್ಳೇರು ಮಾತ ಸೇರ್ದಾನಾಗ ಆಪುನಂಚ ಬಲ್ಲ ಸುನತ ತಡ್ಡೆಗ್ದಿವು ಒಂದುಲ್ಲೆ ದಾದ ಮಗೆ. ಯಾನ್ಲ ಕೃಷ್ಣನ ತಿನ್ಪಿಚ್ಚಿ ಬೊಕ ಪೂರ ತಿನ್ಪಿ. ನಾನು ತಡ್ಡೆಗ್ದಿವ ಒನ್ಮೆ ತಡ್ಡೆ ರಡ್ಡು ಕಾತೊಂದುಲ್ಲ. ಏ ಪಾಪುಂಡು, ಏ ಪಾಪುಂಡು, ಏಪ ಕೋರಿ ರೆಡಿ ಆಪಣಿ ತಿನ್ನೊಚ್ಚಿ ಪಿಂಗಿ ತಿನಿ ಅರಿಜ್ಜಿ. ಕೃಷ್ಣ ಗಾರ್ನ ಗುರುವಣ್ಣನ ಕೈತ ಬ್ರೇಸ್ಲೈಟ್ ಬೋರ್ಡಿಗೆ ಗುರ್ತೊಂದಿಲ್ಲ. ಬ್ರೇಸ್ಲೈಟ್ ಬೋರ್ಡಿಗೆ ಯಾರನ್ನ ಕೈತ ಕೊರ್ಲಿ. ಆಯ್ ಬರ್ಪುಜಾಗ ಇರ್ ಕೊರ್ಲೆ ಇಂದು ಬೋರ್ಡಿಗೆ ಕೃಷ್ಣ ನಿಕ್ಕದಾಯಿಗ ಬಂದು ನಿನ್ನ ಕೈ ಕಾಪುಜು. ಗುರು ಅಣ್ಣನ ದಾಯಗ್ ನಿಕ್ ದಾಯಗ್ ನಿಕ್ ದಾಯಗ್ ನಿಕ್ ಗುರು ಅಣ್ಣನ ಆರ್ನ ಕೈಟ್ ತುಯ್ಯತ್ತ ಮೆಂಕ್ ಬೋಡು. ಉಪ್ಪು ತುಲಾಗಿ ಯಾರ ಉಪ್ಪು ಯಾನ್ ತಿನ್ಪುಜ ತಂಚಾದ ಬಂಗ ಉಪ್ಪು ತುಯ್ಯರ ಮಕ್ಳಡ ಪರೋಡು ಪಾಡೋಡ. ಓ ಕೋರಿ ಪೀಸ್ ಮತ್ತೊಂದು ಹೊಡ್ಚಿ. ಕೋರಿ ಅತ್ತಿ ಕಾರ್ದ. ಆವೆ ಕೋರಿದ ಕಾರ್. ಎಂಕುಲ. ಯಾನ್ ಉಂಟು ಎಂಕ್ ಬಡಾಪು ಎಂಕ್ಲು veg pure non veg ತಿನ್ಪುತ ಈ ಜನ ಅಂತುಲೆ ಕಣ್ಣು ಪುರ ಇತ್ತಿತ್ತು ಮಲ್ಲಾತೆ ನಿದ್ರೆ ಅಜ್ಜೆರ್ದು. ಹೌದಾ ನೀರು ಬೇತದೆಲ್ಲ ಉಂಡಪಿದೈ ಒಂಜಿ ಬಟ್ಟ ಅಲ್ಲದಿತ್ತಿದ್ದೀರ ಮಾಮ ಪೂರ ಮಾತೊಂದು ಏರು. ಮೆತ್ತ. ದೊಡ್ಡ ಮಾಮಿ ಪೋಡಿಗೆ ಅಪ್ಪನ ನೀವು ಒಂತದೆ ತೊಂದರೆ ತುಂಜನ ತುಂಜನ. ಕೃಷ್ಣ ಉಣ್ಣು ಬಲ ಎಂಕ್ಲೆಗ್ ವೆಜ್ ತುರೆಲ್ಲ ಪದಂಗಿಲ್ಲ ಕೃಷ್ಣ. ನನ್ನ ಪುದರ್ ಬರದಿ ಒಡು ಪೂರ ಪೀಸ್ಲ ಒಂದು ಪಿಂಕಿನ ಪೀಸ್ ಒಂದು ಅನಿನ ಪೀಸ್ ಸರಿ ಆಪುಂಡು. ಎನ್ನ ಪೀಸ್ ಎನ್ನ ಪೀಸ್ ಎಂದು ಅಲ್ಲಿ ಎಂಬುದಿಲ್ಲ. ಎಂಗ್ಲ ಶ್ರುತ್ಯಕ್ಕ ನಾನ್ ವೆಜ್ ತಿಂದಿಜೇರ್ನಲ್ಲ ఆయన ಉಪ್ಪು ತೂಪು ಜೇರ್ನಲ್ಲ ಎಂಕ್ಲೆ ಒಂಜಿ ಹೊಟ್ಟೆ ಕೋರಿದ ಕಜಿಪುನು ಬಾರಿ ಟೇಸ್ಟ್ ಮಂತ್ ಕೊಡ್ತೇವೆ, ಬಾರಿ ಖುಷಿ ಆತನು. ಆಂಡಲ ಲಕ್ಕಿಡಿಪುದ 100 ರೂಪಾಯಿ ಈರೆ ಕೊರೊಡು. ಎಂಕ್ ಲಕ್ಕಿದಿಚ್ಚಿ ಈರೆ ಎತ್ತ ತೆತ್ತು ಕೊರ್ತೀನಿ 100 ರೂಪಾಯಿ ಈರೆ ಕೊರ್ನಾಂಡು. ಅವು ಎಂಕ್ಲ ಅಧ್ಯಕ್ಷರ ಕಲೆಕ್ಷನ್ ಅಂತ. ಎಂತ ತಿನ್ನುದಾ? ರೊಟ್ಟಿ ತಿನ್ನುದಾ? ನೀನು ಕೋಳಿ ತಿನ್ಲಿಲ್ವಾ? ನಿಕ್ಕು ಕೊಕ್ಕ ಬಚ್ಚ ಕೊಕ್ಕ ತಿಂಜಾರು ಯಾಲ ಕೃಷ್ಣಲ ಕೊಕ್ಕ ತಿನ್ಪು ಜೊತೆ ಮತ್ತೆ ಯಾಲ ಎಲ್ಲಿ ಮೀನ್ಲ ತಿನ್ರ ಬಲ್ಲಿ ನಾನು ಹೋಗಲ್ಲ ತಿನ್ಪು. ಅಮ್ಮ ಓಯ್ ಅಮ್ಮ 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 ಶುದ್ಧತ್ತ ಮೀನ್ ತಿನ್ಕಣ. ಅವಳು ತಿನ್ನಿಯಾರ ಪಾಪ. ಎಯ್ಯ ತಿನ್ಕ ಎಯ್ಯ ಇತ್ತು ಎಂಕೈ ಕಣ್ಣತ್ತಿನ ಮೀನು ತಿನ್ಕಣ, ಬೂತಾಯಿ ತಿನ್ಕಣ, ಮುಖ ಗುಜಿ ತಿನ್ಕಣ. ಗುಜಿರಿ ಗುಜಿರಿ ಅಂಡ ತಿನ್ಕ ಶೋಕ. ನಾನು ತಿನ್ಪು ಜಾನ್ ತರಕಾರಿ ತಿನ್ಪುನು. ಗುಜಿ ತಿನ್ಪೆ. ಅಕ್ಕ ತುಲ ಯಾಂತ ತಿಂಪು ಜತ ಕಜ್ಜಿ ಪೆಂಚಾಪುಣ ಅಂದೆ ಬಟ್ ಲಾಯ್ಕ್ ಆಗ್ತೇನೆ ಅಕ್ಲು ಪೂರ ಪಂಡೇರು ಶೋಕ್ ಆಗ್ತೇನೆ ಕಜ್ಜಿಪು ಒಂದು ಅವು ಪಂಡ ಮಲ್ತು ಮಲ್ತು ಅಭ್ಯಾಸ ಆಗ್ತೇನೆ ಅತ್ತೆ ಗೊತ್ತಾಪುಣ ಏತೆತ್ತು ಮಸಾಲೆ ಪಾಡೋಡು ತಿಂದು ಜಿಂಡಲ್ಲ ಮಸಾಲೆದ ಗೊತ್ತಿಪ್ಪುಣ ಅತ್ತೆ ಏತೆತ್ತು ಪಾಡೋಡೊಂದು ಅಂಚ ಅದು ತೊಂದರೆ ಇಚ್ಚಿ. ಚಿಕನ್ ಐಟಮ್ಸ್ ಆಲ್ಮೋಸ್ಟ್ ಪಂಡ ಮತ್ತೆ ಮಲ್ತು ಮಲ್ತು ಅಭ್ಯಾಸ ಆಪುಣತ ಅಂಚ ಮಲ್ಪೆ ಅಂಚ. ಪೋಯ್ ಪೋಯ್ ಶುಭ ದಿನ ಮಾತಿರೆಗ್ಲಾ. ನಮೈತೆ ಬೀಟ್ರೋಟು ಕೊಯ್ಯೋ ಒಂದು ಲಾಲ್ ಪಿಂಕಿ ಕೊಯ್ಪುನತ್ತು ಚುಕ್ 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 ಮಂತ ಒಂದು ಲಾಲ್ ಎಂಕಲ ಮಾಮಿಗ್ಲ ಅಕ್ಲೆ ಕೋರಿದ ಉಂಡು ಕೊರಿಪದೇರ್ ಚೂರು ಇನಿಕ್ ತಕ್ಕ ಇನಿ ಕೋರಿ ತಿಕ್ಕುಜ್ಜಿಗೆ ಪಿಂಕಿ ಎಲ್ಲ ಪುದರ ಆಂಟಿ ಇಂಚ ಕಟ್ ಮಲ್ಪೊಡು ಗೊತ್ತಿ ಜನಕ್ಕೆ ತೂವೊಂದು ಬೀಟ್ರೂಟ್ ಕಟ್ ಮಾಡ್ತಾರೆ. ಇಂದು ಮಾತ್ರ ಬಾಡ್ದುಂಡು ಸ್ಮಾಲ್ ಸ್ಮಾಲ್. ಎಂಕ್ಲಿಕ್ತದೆ ಶನಿವಾರ ಆಯ್ತಾರ ದಾದ ಪ್ಲಾನ್ ಮಲ್ಪುನಿಕೆ ಎನ್ನಾಲ್ ದೂರ ಪೋಯಿ ಆಂಟಿ ಆ ಸ್ಪಾನ್ಸರ್ ಮಲ್ತನ ಪೋಪುನತ್ತೆ ದೂರ ಅಂಡಲ್ಲ. ಕಾರ್ ಸ್ಪಾನ್ಸರ್ ಮಲ್ತನ ಪೋಪುನು. ಕಾರ್ ಯಾನ್ ಸ್ಪಾನ್ಸರ್ ಮಲ್ಪ ಡ್ರೈವರ್ ಕಾಸು ಕೊರೊಡು. ಓಕೆ ಡ್ರೈವರ್ ಅದಕ್ಕೆ ಕಂಡಾನಿ ಬರ್ತೀನಿ ಈ ಬರ್ಪನ ಈಗ ಬಿಡ್ಪ ನಾನು ಗಾಡಿ ಒಂದು ಆಟ ಇಪ್ಪುಡು ಒಂದು ಆಟ ಇಪ್ಪುಡು. ಜಾರುಂಡಿ ಜಾರುಂಡು ಇಂಚ ಜಾರುಂಡು ಜಾರ್ಂಡ ಅಂಚ ಕಟ್ ಮಲ್ಪೊಡು ಜಾರ್ಜಿಂದ ಇಂಚ ಕಟ್ ಮಲ್ಪೊಡು. ಪಿಂಕಿಗೆ ಮದಿಮೆ ಆತುಂಡು ಮದಿಮೆ ಆತುಂಡು ಪಿಂಕಿ ಅಲ್ಲ ಬೊಕ್ಕ ಮದಿಮೆದ ವ್ಲಾಗ್ ಇಜ್ಜಿ ನಿಕ್ಲೆ ಕೇಂಡರತ್ತ ಅಲ್ಲ ಮದಿಮೆದಪ್ಪ ಗ್ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ದಿಜ್ಜಾಂಡು ನಿಜನ ಇತ್ತುದು ನಾನೆಲ್ಲ ಮದಿಮೆ ಅಂತೀರಲ್ಲ ವೀರುಗ್ಲ ಪಿಂಕಿಗೆ ವ್ಲಾಗ್ ಬಂತು. ಅದು ಅಲಿಪ್ಪೆರತ್ತೆ ವಿಡಿಯೋ ತೂಪೆರತ್ತ ಅಡಕ್ಕೆ ಅಂತಲೇ ವೀರು ವಿಡಿಯೋ ಅಡಕ್ಕೆ ಅಂತಲೇ ವೀರು ಇರೆಲ್ಲಂಜಿ ವಿಡಿಯೋ ತೂಪರತ್ತ ಅಪಗ ಪನ್ಲೆ ನಾನು ಅವ್ರ ಈರೆಗ್ಲ ಪಿಂಕಿ ಗ್ರ್ಯಾಂಡ್ ಅದು ಮದಿಮೆ ಮಕ್ಳೆ ಮಲ್ಪೆರಿಗೆ ವ್ಲಾಗ್ ಮಲ್ಪೆರಿಗೆ ಪಿಂಕಿನ ಮದಿಮೆದ ವ್ಲಾಗ್ ಉಂಡ ನಾನು ಏತು ನನ್ನ ಮೂಜಿ ವರ್ಷದತ್ತ ನೆಕ್ಸ್ಟ್ ನವಂಬರ್ಗು ಮೇ ಟೊಮೆಟೊ ಕಂಡ್ರೆ ಪೋಯಿ ಯಾವ ಬರುಪೋಯಿ ಬತ್ತೆಂಡು ಕೆಂಪು ಕಲರ್ದ ಟೊಮೆಟೊ ಕನತ್ತನ ಅವೇ ಬಲ ಕೃಷ್ಣದ ಟೊಮೆಟೊ ಇಜ್ಜಂಡಿ ಯೋಗಿ ತಕ್ಕನಲ್ತು ಟೊಮ್ ಆ ಒಂಜಾವ್ ಯೋಗಿ ತಕ್ಕನಲ್ತು ಟೊಮೆಟೊ ಕಂಡ್ರೆ ಪನ್ನಿ ಕೆಂಪು ಕಲರ್ದ ಟೊಮೆಟೊ ಆತಂದಲ್ಲ ಅಂದು ಆಯ್ಪೋದು ಅಂಚನಿಕೆ ಏನಂದಿತ್ತೆ ಎಂಕ್ಲೆಗ್ ಕೆಂಪು ಕಲರ್ದ ಟೊಮೆಟೊ ಬೋಡು ಎಂಕು ಕೊರು ಆಲ್ಡ ಕೊರ್ನಿ ಅಂಚ ಮಾತ್ರ ಟೊಮೆಟೊ ಇದು ಮಲ್ಲ ಉಂಟು ಉದ್ದ ಮಲ್ಲಡ ಉಂಟು. ಮಗ ಪಿಂಚಿಡ ಬಂದ ಚಪಾತಿ ಅನ್ಪೆರ ಅರ್ಪುಂಡು ಹನಿನ ಚಪಾತಿ ತುಲೆ ಹನಿನ ಚಪಾತಿ. ವೈಟ್ ಬತ್ತೊಂದು ಇನಿಲ ಕೋರಿ ತಿಕ್ಕುಂಡು ಎಂಕ್ಲ ಬ ರಾತ್ರೆ ರಾತ್ರೆ ಮಾತ್ರ ವ್ಲಾಗ್ ಇನಿಲ ತಿಕ್ಕುಂಡು ಕೋರಿ ಕೋರಿ ಕಚಿಪಾದಿಲಾಂಡು ತಿನ್ನೋದಿಲ್ಲ ಅವಳು. ಆಂಡ ಲಕ್ ಲಕ್ ಚಪಾತಿ ಮನ್ಪೆ ಮಳಾಪುಣ ಇಂಕು ಇಂಕಿನಿ ಬೀಟ್ರೂಟ್ ಪಲ್ಯ ಇಪ್ಪುನು ಅಂಚ ರಡ್ಡ್ ಚಪಾತಿ ಜಾಸ್ತಿ ಮಲ್ತೆ. ಇಂಕ್ ಚಪಾತಿ ತಿನ್ಕಂಡ ಅವು ರೈಸ್ ಖಾಲಿ ಬೀಟ್ರೂಟ್ ಪಲ್ಯ ಇಡ್ಡೆ ಆಪಿತ್ತ. ಚಪಾತಿ ಗಂಡ ಲೈಕ್ ಅಪ್ಪು. ಹಾ, ಮಲ್ಲ ಇಜ್ಜಿ ಮಲ್ತಲ್. ಅಕ್ಕ, ಕಾಕಾ, ಕಾಕಾ. ಸೊಕಾಂಡ್ ಮಲ್ಲ ಇಜ್ಜಿದೆ ಮಲ್ತಲ್ ಸಾಧಾರಣ. ಮಾತ್ರ ಕತ್ತಲಿಗೆ ಚಪಾತಿ ಮನ್ಪ್ಲೆ ಬಂಡ ಮಕ್ಳಿಡ ಕಾಂಡೆ ಕೊರೋಡು. ಕರೆಕ್ಟ್ ಆಗ್ಬೋದು ಅಂಡ ಬಂಡ ಅದಕ್ಕೆ ನಿಲ್ಕೊಲ್ಲ ಅವಳು. ಸೋಕನ್ ಸೋಕನ್ ಹನಿ ಕಲ್ತಾಳ ಚಪಾತಿ ಮಾಡ್ತಾಳೆ. ಗುಡ್ಡವ ಹನಿ ಗುಡ್ಡು ಛೆ, ಹನಿ ಅಂಡಲ್ಲ ಪಿಂಚಿ ಅಷ್ಟು ನಂಗೆ ಗಿಫ್ಟ್ ಅಂಡಲ್ಲ ಸಿಕ್ಕೋದು. ಹ್ಮ್ ಹಾ, ಬಸ್ ಬಸ್. ಯಾವ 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 ಉಂಡು ಜಾಸ್ತಿ ದಪ್ಪ ತೆಳು ಮಲ್ತಂಡ ಅಂಟುಂಡು ಪಿಲೆ. ಹ್ಮ್ ಯಾವ ಹಣ್ಣಿನ ಚಪಾತಿ ಸೋಕಣ್ ಮಲ್ಲ ಯಾವ ಇದು ಮಲ್ತಿಂದೆ ಐದನೇ ಕ್ಲಾಸ್. ಹ್ಮ್ ಸುಖ ತಕ್ಕ ಯಾಮನ್ ಪರ ಪರ ಪರಪ್ಪ. ಇನಿ ತಮಿಳಾಗನಡಿಗೆ ಮುಗಿತಂದುಲೆ ಕೂಡ ತಿಕ್ಕುಗ ಅತ್ನೇಟ ಮಾತಿರ್ಲೆ ಖುಷಿಯಾದಿಪ್ಲೆ ಮಾತ್ರ ಎಲ್ಲ ಖುಷಿ ಒಂದ್ಲಿ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ.